ಹಲೋ ನಮಸ್ಕಾರ ಮಾತಾರೆ ಕೆಂಚಲ್ಲರು ಮಾತಾರೆ ಅಂತ ಸಖತ್ತದಲ್ಲೇ ಸುಮಾರು ಒಂಜಿ ನಾಲ್ ತಿಂಗಳು ಆಣ 4-5 ತಿಂಗಳು ಮುಟ್ಟಾಂಡು ಪಣ್ಣಗ ವೆಜಿಟೇಬಲ್ ಬೇಸ್ಡ್ ಅಗ್ರಿಕಲ್ಚರ್ದ ವೀಡಿಯೋ ಮಲ್ಪಂದೆ ಮಾರ್ನೆ ಆತ ಒಂಜಿ ಖಂಡದ ಒಂಜಿ ಪಾರ್ದೆ ಆತಿ ಪಂಡ ವೀಡಿಯೋ ಮಲ್ಪನ್ನೆಕ್ ರೀಸನ್ ಕೆಲವು ಉಂಡು. ವೆಜಿಟೇಬಲ್ ಬೇಸ್ಡ್ ವೀಡಿಯೋ ಏನಕ್ಕೆ ಮಲ್ದಿಜಿ ಬಂದಾಗ ವೀಡಿಯೋ ಏನಾರ ತೂಪಿದ್ದಾರೆ ಐಕಿ ಒಂದೆಷ್ಟು 100 ಜನ ಮುಟ್ಟ ತೂಪೇರು ಅಂಚಾದು ವೀಡಿಯೋದು 1 GB ಮುಟ್ಟ ಅಪ್ಲೋಡ್ ಮಲ್ತದೆ ನಮಕ್ದಲ್ಲ ಒಂಚೂರು ಪ್ರಾಫಿಟ್ ಅಂಡ ಮಾತ್ರ ನಮ್ಮ ಅಪ್ಲೋಡ್ ಮಲ್ಪಲ್ಲಿ ಇಜ್ಜಿಂದ ಏರ್ಲತ್ತು ಈಜಿಂದ ದ್ಯಾಗ್ ಮಲ್ಪಡೋದು ಕೆಲವರು ಏನುಂಡು ಅಂಡ ಒಂಜಿ ಇತ್ತೆ ಒಲ್ಲತ್ತು ಪೋಯ್ನಲ್ಪ ಏರ್ಲಕ್ಕೇನು ಬೇರಿ ದಾನಿ ವೀಡಿಯೋ ಪಾಡು ಜಂದು ಅದಕ್ಕೇನು ಮರೆ ಮೊಕುಲಂಡಲ್ಲಿ ತೂಪಿರದ ಐಕಂಡಲ್ಲ ಪಾಡ್ಕಂದು ಸೊ ಅಂಚ ಡಿಸೈಡ್ ಮಲ್ತೆ ಮಲ್ಲೆಜಿ 3 ಜನ ತೂವಾಡು ಆ ವೀಡಿಯೋ ಅಪ್ಲೋಡ್ ಮಲ್ಪಕಂದು ಇನ್ನಿತ್ತೆ ಏನೋ ವೀಡಿಯೋ ಬಂದಾಗ ಇನ್ನಿ ನಾನು ರಡ್ಡು ವೀಡಿಯೋ ಮಲ್ತೊಂದುಲ್ಲೆ ರಡ್ಡ ಮೂಜೆ ಏತು ಗೊತ್ತುಜ್ಜಿ ಪಂಡ ಅಪ್ಲೋಡ್ ಮಾತ್ರ ಕಟ್ ಮಲ್ತು ಮಲ್ಪೆ ಇತ್ತದ ವೀಡಿಯೋ ಏನ ಬಂದಾಗ ಮೇಯ್ನ್ ಅದು ನಮ್ಮ ಈ ಫೆಬ್ರವರಿ ಫಸ್ಟ್ ವೀಕ್ ಈಜಿನ ಸೆಕೆಂಡ್ ವೀಕ್ ನಮ್ಮ ಮುಲ್ತ ಲೋಕಲ್ ಬ್ರೀಡ್ ತೌತೆಯನ್ನು ಏನಂಡು ಪಂಡ ಮ್ಯಾಂಗ್ಳೂರು ಸೌತೆಕಾಯಿ ಬನ್ಪ ಅವೇನು ಬಿತ್ತು ಪಾಡ್ರೆ ಬೆಸ್ಟ್ ಟೈಮ್ ಈ ಫೆಬ್ರವರಿ ಪಾಡೋರಂಡ ಸುರುಕು ಪಂಡ ಒಂದೇನು ತೌತೆಯನ್ನು ಬಿತ್ತು ಪಾಡೋರಂಡ ಇನ್ನು ಫೆಬ್ರವರಿ ಏನಕ್ಕೆ ಪಾಡ್ನ ಬಂದಾಗ ನನ್ನೋರ್ದು ಬಕ್ಕ ನಮಗೆ ಸಮ್ಮರ್ ಸೀಸನ್ ಸ್ಟಾರ್ಟ್ ಆಪು ಮನ್ನ ಸೆಕೆ ಜಾಸ್ತಿ ಇಪ್ಪು ಸೆಕೆ ಏತು ಉಪ್ಪುಂಡು ಇಜ್ಜಿನ ದುಂಬು ಏತು ಹಾಪುಂಡು ಆತು ಪ್ರೊಡಕ್ಷನ್ ಜಾಸ್ತಿ ಆಪು ಕಾಯ್ದ ಸೈಜ್ ಮಲ್ಲ ಜಾಸ್ತಿ ಆಪು ಚಳಿ ಇತ್ತು ನೆಂಚ ಆಪು ಬಂದಾಗ 1 ಸೆಕೆಂಡ್ ನಿಗಳಿಗೆ ಒಂದು ತೋಪವೆ ಲೈವ್ ಎಕ್ಸಾಂಪಲ್ ಪಂಡೊಂದೊಂದು ಐತಾತಿಗೆ ಕೊಡ್ಡಿದ್ದಿತ್ತು ಸುರುಕು ಪಾಡ್ದಿನ ಓಕೆ ಈ ಚಳಿತ ಟೈಮ್ ಮಾಡು ತೌತೆ ನೆಂಚಾಪು ಬಂದಾಗ ಕೆಲವು ಏರಿಯಲ್ಲಿ ಲೈಕ್ ಹಾಪುಂಡು ಕೆಲವು ಕಡೆ ಟೆಡ್ಡೆ ಅವು ಅಂಡ ಕೆಲವು ಏರಿಯಲ್ಲಿ ಡಿಂಚಾಪು ಪಂಡ ಸೈಜ್ ಬರ್ಪು ಜಾವು ಒವ್ಲತ್ತೆ ಕೆಲವಕ್ಕೆ ಜಾಸ್ತಿ ದೊಂಬು ಬೋಡುತ್ತೆ ಪಂಪಿಂಗ್ ಏನನ್ಪಂದು ಕೆಂಬುಡೆ ಮತ್ತು ಏನಂಡು ಐಕ್ ಮತ್ತು ಸೂರ್ಯನ ಬೆಳಕು ಏತು ಬೂರುಂಡು ಆತು ಸೈಜ್ ಮಲ್ಲ ಹಾಪುಂಡು ಆತು ಜಾಸ್ತಿ ಗ್ರೋ ಹಾಪುಂಡು ಅಂಚೆನೆ ಒಂದು ತೂಲಿ ಒಂದು ಲಾತೆ ಐತಾತಿಗೆ ಕೊಡ್ಡಿದಿನ ಒಂದು ತೌತೆಡೆ ಏನು ಗರ್ಭೀಜ ಪನ್ಪ ನಮ್ಮ ಅವು ಮೂಲ್ ತೂವಲಿ ಪಣ್ಣಗ ಆತನೊಂದು ದಲ ಪಣ್ಣಂತ ಲೇಟ್ ಆದ ಬರ್ತೀನಿ ನಮ್ಮ ಚಳಿ ಮತ್ತು ಪೊಯ್ ಬಕ್ಕ ಬರ್ತೀನಿ ಪಣ್ಣಗ ಒಂದು ಮತ್ತು ಕುರಿಯಂಬ ಇದನ್ನು ಮತ್ತು ಪಂಡ ನಾನು ಜಾಸ್ತಿ ಮೇಂಟೈನ್ ಮಲ್ದಿಜ್ಜಿ ಏನಕ್ಕೆ ಪಣ್ಣಗ ಐತಾತಿಗೆ ಕೊಟ್ಟಿದ್ದೆ ಐತಾತಿಗೆ ಉಪ್ಪಾಡ ಬುಡ್ದು ಬರುತ್ತೆ ಸೊ ಅವೊಂದು ರೀಸನ್ ಫೆಬ್ರವರಿ ಫಸ್ಟ್ ಈಜಿಂದ ಸೆಕೆಂಡ್ ವೀಕ್ ಪಾಡೋಡು ದುಂಬುದಕ್ಕೂ ಲ್ಯಾಪ ಪಾಡೊಂದಿತ್ತೇರು ಪನ್ನಾಗ ಕೆಡ್ಡ ಸಹ ಬಂದು ಏನೋ ಬರ್ಕೊಂಡು ಆ ಟೈಮ್ ಪಾಡೊಂದಿತ್ತೇರು ದೇ ಪನ್ನಾಗ ಒಂಜಿ ದುಂಬುದೊಂಜಿ ಕ್ರಮನ ಅಂದು ಅದ ಪಾಂಡ ನೆಕ್ಸ್ಟ್ ನಮ್ಮ ಕೊರಲು ಮುಟ್ಟ ತೌತೆ ಹಾಲು ಹಾಪುಜಿ ಪಂಡ ನಿಕಲು 1 ವರ್ಷ ಕಟ್ಟದೀವಲಿ ದಾಲ್ ಹಾಪುಜಿ ಯಾನು ಈ ಸಲ ಜಾಸ್ತಿ ಮಾಲ್ಪುಜಿ ದೇಪನ್ನಾಗ ಐಕ್ ವ್ಯಾಲ್ಯೂ ಇಜ್ಜಿ ಪಂಡ ನೇರ್ಲ ಪರ್ಚೇಸ್ಲ ಮಾಲ್ಪುಜೇರು ಪಂಡ ಲಾಸ್ಟ್ ಟೈಮ್ ಮಸ್ತ್ ಮಲ್ತಿತ್ತು ಅಲ್ಲ ಪ್ರಾಫಿಟ್ ಆತಿಜಿ ಹಿಂಗೆ ಪ್ರಾಫಿಟ್ ಅಂದ ಸೇಲ್ ಆತಿಜಿ ಖಾಲಿ ಒಂತ ಮಾತ್ರ ಸೇಲ್ ಆದಿತ್ತು ಸೊ ಅಂಥದ್ದು ಈ ಸಲ ಖಾಲಿ ರೆಡೇ ದಾರ ಮಲ್ಪು ದರ ಬಂದಾಗ ಒಂದೇನು ನಿಕಲು ಸುರುಕಾದ ಮಲ್ಪಡಂಡ ಇಂಚ ಮಲ್ಪಡು ಬಂದಾಗ ಇಂಚ ಏನಪ್ಪುಂಡು ಫಸ್ಟ್ ರೆಡ್ ಏತು ಬೋರ್ಡ್ ಆತನಿಗಲ್ಲ ಗಿಂಚ ಗುಂಡಿ ತೆಪ್ಪೋಡು ಒಂದು ಗುಂಡಿದ ಲೆಂತ್ ಏತೊಂದು ಬಂತು ಮಾರೆ ತೂಲೆ ಒಂಜಿ ಇತ್ತಿತ್ತು ತೆಪ್ಪಿಲಿ ಮತ್ತು ಲೆಂತ್ ತೂಪುನದು ಗೊತ್ತಿಜ್ಜಿ ಒಂಜಿ ಇದ್ದೀತಾ ಓಕೆ ಇತ್ತಿತ್ತು ಯಾವು ನೆರೆದು ಜಾಸ್ತಿ ಸಾಮರ್ಥ್ಯ ತಂದೆ ಜಾಸ್ತಿ ತೆಪ್ಪುಲೆ ಅಲ್ತು ಪಕ್ಕ ಏನೋ ಮಲ್ಪಡು ಬಂದಾಗ ಇಂಜಿತ್ನ ಬೆಜಿಕ್ರೆ ಏನಪ್ಪುಂಡು ಬೆಜಿಕ್ರೆ ಮಡಲ್ ಮತ್ತು ಅವಲ್ಲಿ ಇತ್ತುಂಡ ಪಾಡ್ದು ಪೊತ್ತಲಿ ಇಂಚ ಪೊತ್ತಂಡ ಮೂಲ ಮಣ್ಣದ ಕಲ್ಲರ್ ತೂವಲಿ ಈ ಟೈಪ್ ರೆಡ್ಡಿಶ್ ಆಪು ರೆಡ್ ಕಲರ್ ಆಪು ಇಂಚ ಕಲ್ಲರ್ ಅಂಡ ಅವು ಮಣ್ಣು ಎಡ್ಡೆ ಪೌಷ್ಟಿಕವಾದೊಂದೊಂದು ಲೆಕ್ಕ ಅಲ್ತು ಪಕ್ಕ ಇಂಚ ಕಲ್ಲರ್ ಪಂಡ ಯಾಪನಿಕುಲು ಪೊತ್ತಾಯಿನತ್ತ ಮನದಾನಿ ಪಿತ್ತು ಪಾಡ್ರೆ ಬಲ್ಲಿ ಪೊತ್ತದೊಂಜಿ 3-4 ದಿನ ಪೋಡು ದೇಪನ್ನಾಗ ಮಣ್ಣು ಬೆಚ್ಚಾದಿತ್ತಂಡ ಇಟ್ಟು ಕೊಡ್ಡಿಜಿ ಅಲ್ತು ಪಕ್ಕ ನೆಕ್ಸ್ಟ್ ಏನ ಬನ್ನಾಗ ಒಂದಕ್ಕೆ 1 ವೀಕ್ ಮುಟ್ಟ ಆಂಡು ಪೊತ್ತದ್ಯಾನು ಸೊ ರೆಡ್ ದಾರ ಮಲ್ದೆ ರೆಡ್ಲ ಪೊತ್ತದೆ ಅಲ್ತು ಪಕ್ಕ ಏನ ಬನ್ನ ನೆಕ್ಸ್ಟ್ ಒಂದು ನಮ್ಮ ಬಿತ್ತು ಏನೋ ಉಂಡು ಬಿತ್ತುನು ಇತ್ತೆ ನಿಕಲಿಗೆ ಇನಿ ಕಾಂಡ್ರೆ ಪಾಡ್ರೆ ಬೋಡಂಡ ಎಲ್ಲ ಬೈಯಾಡು ನೀರು ಬಾರ್ದಿ ಓಡು ಒಂದು ಎಂಕಿನಿ ಕಾಂಡೆ ಪಾಡ್ರೆ ಬೋಡು ಅಂಚ ಅದು ಎಲ್ಲ ಕೋಡೆ ಬೈಯಾಡು ನೀರು ಬಾರ್ದಿತ್ತೆ ಇನಿ ನೀರನ್ನು ಅರ್ತದು ಒಂದಕ್ಕೆ ಬಿತ್ತು ಪಾಡ್ನ ಡೈರೆಕ್ಟ್ ಒಂದಕ್ಕೆ ದಾಲ ಮನ್ನ ಒಂದು ಪಾಡ್ರಜ್ಜಿ ಒಂದಕ್ಕೆ ಬಿತ್ತು ಪಾಡೋಡು ಅದಕ್ಕೆ ನೀರು ಬಿಡೋಡು ಅವೆಲ್ಲ ತೋಪವೆ ಓಕೆ ಒಂದಕ್ಕೆ ಬನ್ನ ಬಿತ್ತು ಏನೋ ಬನ್ನಾಗ ಈತೊಂದು ಲೆಕ್ಕದ ಪಾಡ್ರಜ್ಜಿ ಅನ್ಲಿಮಿಟೆಡ್ ಬನ್ನಾಗ ಫುಲ್ಲು ಮುಟ್ಟ ಬಿತ್ತು ಪಾಡೋ ಪೋಡು ಮುಟ್ಟ ಬಿತ್ತು ಪಾಡೋ ಪೋದು ಅಲ್ತು ಬಕ್ಕ ಏನ ಮಲ್ಪಡು ಬಂದಾಗ ದೈ ಕೊಡ್ಡಿದಾಯಿ ಬಕ್ಕ ಮೂಲೊಂದು ತೂವಲಿ ಒಂದು ಬಂಡ ತೌತೆ ಎತ್ತು
ಒಂದೇನೊಂದು ಬಕ್ಕ ನೆಕ್ಸ್ಟ್ ವೀಡಿಯೋ ಕನ್ಪೆ ಇಂಚ ಹಾಕೊಂಡು ಒಂದು ಮಸ್ತ್ ಉಪ್ಪುಂಡು ಪನ್ನಗ ನಮಕ್ ದೈ ಮಲ್ಲಾಯಿ ಬಕ್ಕ ನಮಕ್ ಏತು ಬೋರ್ಡ್ ಆತೆಂದು ಇದು ಬಕ್ಕದ ನಡತೆ ಬರ್ತದ ಕೊಡು ದೇ ಬನ್ನಾಗ ಅವು ಮಾತ್ರ ನಮ್ಮ ಈತು ಬಿತ್ತು ಪಾಡಿನಿ ಈತ್ಲ ಕೊಡ್ಡಿ ಒಂದು ನಮಗೆ ಗ್ಯಾರಂಟಿ ಜೈಕೋಸ್ಕರ ಫುಲ್ಲು ಮುಟ್ಟೋಡೆ ಪಾಡಂ ಪೋಡು. ಓಕೆ ಈಟೆ ನಾಡಕ್ಕೆ ನೀರು ಬಣ್ಣಾಡು ಕೆಲವೇರು ಗೊಬ್ಬರ ಪಾಡ್ದಲ್ಲ ಪಾಡುವೇರು ನಂಚ ಪಾಡ್ಡ ಏನಪ್ಪ ಬನ್ನಾಗ ಪಿಜಿಂಗ್ ಕೊನ್ಪುನ ಒಂಜಿ ಸಮಸ್ಯೆ ಆಪು ಬಟ್ ಒಂದೆಟ್ಟು ಅವು ಆಪುಜಿ ದೇವನಾಗ ಒಂದು ಆಲ್ರೆಡಿ ಬೊಂಜಾನೆ ಆಪುಂಡು ಬೊಂಜೋಗ ಪಾಂಡ ಪಿಜಿನ್ ಮಾತ ಕೊನ್ಪುಜಿ. ಸೊ ಆ ರೀಸನ್ಗೋಸ್ಕರ ಡೈರೆಕ್ಟ್ ಬೊಂಜೋಗೆ ಪಾಡ್ನು. ಲಾಸ್ಟ್ ಟೈಮ್ ನಾನು ರೆಡ್ಲ ಟ್ರೈ ಮಾಡ್ತಿದ್ದೆ, ಡೈರೆಕ್ಟ್ ಮುದಾರಗ್ಲ ಪಾಡ್ದಿತ್ತೆ, ಡೈರೆಕ್ಟ್ ಬೊಂಜೋಗ್ಲ ಪಾಡ್ದಿತ್ತೆ. ಡೈರೆಕ್ಟ್ ಮುದಾರ ಪಾಡ್ದು ಏನೋ ಬನ್ನಾಗ ತೌತದ ಸೈಜ್ ಅಂತ ಕಿಂಜಾದಿತ್ತಂಡು ಬಂಜೋ ಪಾರ್ದಿನ ತೌತದ ಸೈಜ್ ಮಸ್ತ್ ಹೆವಿ ಮಲ್ಲ ಆದಿತ್ತು. ಒಂದು ಏನೋ ಕ್ರಾಪ್ ಉಂಡು ಒಂದು ಖಾಲಿ ನಮಕ್ 90 ಡೇಸ್ದ ಕ್ರಾಪ್ ಬಂದಾಗ ಮೂಜಿ ತಿಂಗಳು ಒಂದೇ ಪ್ರೊಡಕ್ಷನ್ ಸ್ಟಾರ್ಟ್ ಆಪು ಬೇತೆ ಮತ್ತು ಕೆಲವು ಪಂಡ ಮೂಜಿ ತಿಂಗಳು ಕಂಪ್ಲೀಟ್ ಆಪು 45 ಡೇಸ್ ಇರೋದು ಬಕ್ಕ ಪೂಪೋದು ಕಾಯವರ ಸ್ಟಾರ್ಟ್ ಆಪು 2 ತಿಂಗಳು ಮೂಜಿ ತಿಂಗಳಿಗೂ ಕಂಪ್ಲೀಟ್ ಕ್ರಾಪ್ ಎಂಡ್ ಮಲ್ಪೊಲಿ. ಸೊ ಒಂದೊಂಜಿ ತೌತದ ಬಿತ್ತು ಪಾಡ್ನೆತ್ತ ಒಂಜಿ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲಿ, ಇಷ್ಟ ಆಯ್ತು ಡಿಸ್ಲೈಕ್ ಮಲ್ಪಲಿ, ಏನೋ ಬಟನ್ ಅಲ್ಪಲಿ. ಬಾಯ್ ಬಾಯ್, ಸಿ ಇನ್ ನೆಕ್ಸ್ಟ್ ವಿಡಿಯೋ.